Hi guys, good morning. I ಕಾಣದ ಬ್ಲಾಗ್ ಶುರು ಮಾಡ್ತಂದ್ರೆ ಇದು ಏರ್ಪೋರ್ಟ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಐನಾತ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚ ಶೇರ್ ಮಾಡ್ಪ್ಲೆ ಬೆಲ್ ಐಕಾನ್ ಪ್ರೆಸ್ ಮಾಡ್ಪ್ಲೆ ಏನಿತ ಕಾಣದ ಬ್ಲಾಗ್ ಶುರು ಮಾಡ್ತಂದ್ರಲ್ಲ ನನ್ನ ಪಿದನ್ನಿ ಮೇಲೆ ತಲಪಟ್ಟಿ ಕಾತೊಂದುಪ್ಪೆ ಓಕೆ ನಮ್ಮ ಪಿದರ್ಗಿತ್ತೆ सही सही थोड़े सुरमन दिन चा पड़ता हाँ संबल संबल ಹಲೋ ಹಾಯ್ ಗೈಸ್ ನಿಖಲ್ತು ಒಂದಲ್ಲ ಪೃಥ್ವಿ ಕೊಟ್ಟರೆ ಯೂಟ್ಯೂಬ್ ಚಾನಲ್ ಪೃಥ್ವಿ ಕೊಟ್ಟರೆ ಯೂಟ್ಯೂಬ್ ಸೋಲ್ ಮೇಲೋ ಏನಿತ ಕಂಟೆಂಟ್ ಆದವನ್ನ ಕೋಡಂಜಿ ಬ್ಲಾಗ್ ಮಂತಿತ್ತೆ ಬ್ಲಾಗ್ ಮನ್ಪನಾಗ ಎಲ್ಲರದು ಬನ ಬ್ಲಾಗ್ ಮಂತದೆ ಪೋಯ ಅಂಡ ಸೈಟ್ ಹೋದಂತ ಬೇಲೆ ಪೂರ ಇತ್ತದಂತ ಬ್ಲಾಗ್ ಮನ್ಪರೆ ಆಯ್ತಿ ಅಂತ ಬಿಸಿ ಇತ್ತು ಅಂಚೆ ಅದು ಅಲ್ವಾ ಬಾಲೆ ಬರುತ್ತೆ ಆಡ ಪಾತಿರಿ ಅವಕ್ಕ ವೀಡಿಯೋ ಪೂರ ಮಂತೊಂದಿತ್ತೆ ಇಲ್ಲ ವೀಡಿಯೋ ಮನ್ಪೆರ ನಾನು ಬ್ಲಾಗ್ ಮನ್ಪೆ ಐತ ಮಂಡ್ಯದ ಇಜ್ಜಾನಂತೆ ದೇವನ ಬೇಲೆದಂತ ಬಿದ್ದಿತ್ತ ಅಂಚ ಬಕ್ಕೊಂಜಿ ವಿಷಯ ಪನ್ನ ಗಿವಿಯದೆಲ್ಲ ವಿಷಯ ಉಂಡು ಐನಿತ್ತೆ ನೆಕ್ಸ್ಟ್ ವಿಡಿಯೋ ಮನ್ಪೆ ಮುರಂದ ವಿಡಿಯೋ ಮನ್ಪೆರಾಗಿ ಇತ್ತೆ ಐತ ವಿಷಯದ ಆದ ಅಂದೊಂಜಿ ಇತ್ತೆ ನೆಕ್ಸ್ಟ್ ವಿಡಿಯೋ ಪನ್ನೊಂದ್ಪಾಯ್ ತೂಲೆ ಸರಿ ಕೆಲವರು ನಾನೆಲ್ಲ ಐತ ವಿಷಯ ಗೊತ್ತಾಗ್ತಿದ್ದಿ ನಾನು ಆ ವಿಡಿಯೋ ಪನ್ಪೆದ ಅದ ಅಂದ್ ಅಂಚೆನಿ ನನ್ನ ಏರ್ಪುರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಮೈನ್ ಅದು ಪನ್ನೋದಿಲ್ಲ ಸಬ್ಸ್ಕ್ರೈಬ್ ಮನ್ಪೆ ಐಟ್ ನೋಟಿಫಿಕೇಶನ್ ಉಂಡು ಐಟ್ ಆಲ್ ಕೊರ್ಲಿ ಕೆಲವರಿಗೆ ಗೊತ್ತಿಜ್ಜಿ ಸಬ್ಸ್ಕ್ರೈಬ್ ಎಂಚ ಮನ್ಪುಣೊಂದು ಐತ ಬಗ್ಗೆ ಒಂದು ವಿಡಿಯೋ ಮನ್ಪೊಡೊಂದುಲ್ಲ ಐತಲ್ಲ ಸಬ್ಸ್ಕ್ರೈಬ್ ಎಂಚ ಮನ್ಪುಣೊಂದು ಬೊಕ್ಕ ಪನ್ನಗ ಮತ್ತೆ ಎಂಚಲ್ಲರು ವಿಡಿಯೋ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ದೇಪನ ನಲ್ಲ ಅಂತ ವ್ಯೂಸ್ ಪೂರ ಕಮ್ಮಿ ಕಮ್ಮಿ ಆವೊಂದುಂಡು ಅಂತ ಜಾಸ್ತಿ ಆವಡು ದೇಪನ ತುಳುದಕ್ಲೆ ಏಪಡ ಸಪೋರ್ಟ್ ಮನ್ಪುಂಡು ಇಕ್ಲು ಸಪೋರ್ಟ್ ಮಂತನೆ ಅಂತ ಮಿತ್ತು ಬರ್ರೆ ಆಪುಂಡು ಬೊಕ್ಕದಾದ ಮಣ್ಣಾಗ ಆಲೋಚನೆ ಮಂತ ಪಾತಿ ಇರ್ಲಕ್ಕಾಗ್ತದೆ ದೇಪನ ಆತ ಪಾತಿ ಗೊತ್ತಿಜ್ಜಿ ನೀನು ಸಪೋರ್ಟ್ ಮನ್ಪುಡೇಪಲ್ಲ ಸಪೋರ್ಟ್ ಮಂತನೆ ನಮಕ್ಕಂಡ ಜೋಶ್ ಬರ್ಪುಂಡು ವ್ಯೂಸ್ ಪೂರ ಆನಗ ಎಂಗ್ಲೆ ಒಂಜಿ ಜೋಶ್ ಬರ್ತುಂದು ಕಂಟೆಂಟ್ ಎಡ್ಡೆ ಕಂಟೆಂಟ್ ಮನ್ಪುಗ ಅಂದಾಪುಂಡು ನಮ್ಮದೆಲ್ಲ ಇನ್ಮೋಟದೆಲ್ಲ ಎಡ್ಡೆ ಕಂಟೆಂಟ್ ಎಂದಲ್ಲ ಲಾಟ್ಪೋಟ್ ಕಂಟೆಂಟ್ ದಲ್ಲ ಇಜ್ಜಿ ಎಡ್ಡೆ ಕಂಟೆಂಟ್ ಮಂತ ಒಂದು ಬೈದ ತೂನಗೇನೆ ಗೊತ್ತಮ್ಮ ಅವೇ ಪನ್ಪುಣು ನಮ್ಮ ಎಡ್ಡೆ ಕಂಟೆಂಟ್ ಕೂಡಲೇ ಕೆಲವರಿಗೆ ಅದನ್ನ ಲೈಕ್ ವ್ಯೂಸ್ ತುಯ್ಯರ್ನ ಮನಸ್ಸರ್ಪಿ ಗೊತ್ತಾಪಿಜಿ ಶೋಕದ ಕಂಟೆಂಟ್ ಪೂರ ಕೊರ್ಪ ಹೆಚ್ಚ ಲಾಟ್ಪೋಟ್ ವಿಡಿಯೋದೆಲ್ಲ ಮಂತೊಂದಿಜ್ಜ ನೀವು ಸಪೋರ್ಟ್ ಮನ್ಪೋಡು ಎಂಚೆನಿ ಒಂದು ಬ್ಲಾಗದ ವಿಡಿಯೋ ಪಾಡ್ತೀನಿ ತುಂಬದ ಬೇಲೆ ಪೋತಿನ ಡೈಲಿ ಬ್ಲಾಗ್ ಮನ್ಪೋಡೊಂದುಲ್ಲ ಅಣ್ಣ ಮನ್ಪೆರ ಬಂಗ ಉಂಡು ನಮ್ಮ ಬೇಲೆದ ಪೂರ ಬಿಸಿ ಟುಪ್ಪ ಅಂಚದು ಏಪಲ್ ಒಂಜಿ ಸುರುಕಾದ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಓಕೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ